ಇನ್ನಷ್ಟೇ ಮಿದೆಡ್ಡೆಪ್ಪು ವೆಲ್ಕಮ್ ಬ್ಯಾಕ್ ಅವರ್ ಯೂಟ್ಯೂಬ್ ಚಾನಲ್. ಇನ್ನಿಂಕ್ಲಿ ಬಲ್ಪುರ್ದ ಲಾಗ್ ಸ್ಟಾರ್ಟ್ ಮಾಡ್ದ. ಇನ್ನು ಅಷ್ಟಮಿ ಪ್ಲಸ್ ಸ್ವಾತಂತ್ರ್ಯ ದಿನಾಚರಣೆ ಇನ್ನಷ್ಟೇ ಮಿದೆಡ್ಡೆಪ್ಪು ಮಾತ್ರೆಗಳ ಅಷ್ಟಮಿದ ಎಡ್ಡೆಪ್ಪುಲು ಬೊಕ್ಕ ಸ್ವಾತಂತ್ರ್ಯ ದಿನಾಚರಣೆದ ಶುಭಾಶಯ. ಅಂಚೆ ಇನ್ನಿ ನಮ್ಮ ಚೂರು ಗಮ್ಮತ್ ಮಲ್ತೊಂದುಲ್ಲ ಗಮ್ಮತ್ತಾಯರುಂಡು ಪಾಯಸ ಉಂಟು ಬಯ್ಯನ ಕೊಟ್ಟಿಗೆ ಇನಿ ಬೀಟ್ರೂಟ್ ಸಾಂಬಾರು ಬೊಕ್ಕ ಕ್ಯಾಬೇಜ್ ಪಲ್ಯ ಬರ ಮಲ್ಪುರುಂಡು. ಅಂಚೆ ನಮ್ಮ ಇತ್ತೆ ಮಲ್ಪುಗ ಅಷ್ಟೇ ಮಿದ ಅಂಚ ಇನಿ ಪಾಯಸ ಸೇಮಿಗೆ ಪಾಯಸ ಕೊಟ್ಟಿಗೆ ರಾತ್ರಿ ತಿನ್ನೇರೆ 12 ಗಂಟೆ ಬೊಕ್ಕ ಇತ್ತೆ ನಮ್ಮ ಪ್ರಿಪರೇಷನ್ ಮಲ್ಪುಗ ಇಕ್ ಪಲ್ಯ ಒಂಜಿ ಸಾಂಬಾರು ಬೊಕ್ಕ ನಮ್ಮ ದೇವಸ್ಥಾನ ಹೋಗ್ನು ಕೊಟ್ಟಿಗೆ ಕಡೆಪ್ನು ಉರ್ದು ಕಡೆದಾಂಡು ಉರ್ದು ಸಣ್ಣ ಅವರೆಡ್ಡೆ ಮೈತ್ತಲೆ ಕಾವು ಸಣ್ಣ ಏಟ್ ಪಡ್ದಾರ ಉರ್ದು ಅರ್ಧ ಕಿಲೋ ಚೂರು ಜಾಸ್ತಿ ಪಾಡ್ದೆ 2 ಕಿಲೋ ರೀ ಉಡುಪು ಒಂದು ಎದುರು ಬಲಂತೆ 2 ಕಿಲೋ ಒಂದು ಸಣ್ಣ ಯಾರೆದ್ದು ಜಿಂಜ ಅದು ಊಟ ಸಣ್ಣ ಅವಡು ಅವು ಸಣ್ಣ ಅವಡು ಮೈತ್ತಲೆ ಕಾವು ಉರ್ದು ಇದೊಂದು ಸಣ್ಣ ಎಣ್ಣೆದು ಇರ್ತದೆ. ದೊಡ್ಡ ಕಲ್ಲು ಕಡಿಪ ಕಲ್ಲು ಕೊಟ್ಟಿಗೆಗೆ ನಮ್ಮ ಬಲ್ಪುಗು ಬೇಗ ಲಕ್ಕದ ಕಡೆದು ದಿಗೋಡು ಬಯ್ಯನಾಗ ಮಲ್ಪರೆ ಮುಗಿಸಿಡು ಅವು ಬೆಚ್ಚಾಕುನಕ ಎಡ್ಡೆ ಹಾಕ್ತೀವಿ ಕೊಟ್ಟಿಗೆ ಕಲ್ಲು ಕಲದ ಗ್ಲಾಡರ ಎಲ್ಲ ಹಾಕೋದು ಮತ್ತೆ ಕಾಡೆ ತಿಂಡ ಒಂಜಿ ಬೈಯನ್ನಾಗ ಒಂಜಿ 4 ಗಂಟೆನಾಗ ಬೈಯನ ದೀಪುಡು ಅಥವಾ ಒಂದು ಬಂದಾರ್ಪುಡು ಬುರ್ಪು ಕಡೆ ದೀವ್ರು ಬೈಯನಾಗ ಒಂದು ಎಡ್ಡೆ ಸಣ್ಣ ಎರ ಬಲ್ಲೆ ಒಂದು ಕಜ್ಜಿ ಬೋಡು ಒಂದು ಸಣ್ಣ ಎರೆಜ್ಜಿ ಪಂಡ ಎಡ್ಡೆ ಹಾಕಿ ಸಣ್ಣ ಅಂಡ ಕೊಟ್ಟಿಗೆ ಮುಂಚೆನೆ ನಾಡು ಒಂಜಿ ಪಡ ಇತ್ತೆ ಮುಲ್ಪ ನಮ್ಮ ಕ್ಯಾಬೇಜ್ ಪಲ್ಯ ರೆಡಿ ಮಾಡ್ತಂದಿಲ್ಲ. ಕ್ಯಾಬೇಜ್ ಪಲ್ಯ ಬೀಟ್ರೋಟು ಸಾರು ನಮಗೆ 3 ಜನಕ್ಕೆ ಅಂಚ ನಮ್ಮ ಚೂರು ಪಲ್ಯ ಮಲ್ಪುನ. ಇತ್ತೆ ಮುಲ್ಪ ಪಾಯಸಕ್ಕೆ ರೆಡಿ ಮಾಡ್ತಂದಿಲ್ಲೇರೆ. ಫಸ್ಟ್ ನಮ್ಮ ಸೇಮಿಗೆ ಬರೋ ಪಾಡೋದಿಲ್ಲ ಹೇಗೆ ಸೇಮಿಗೆ ಫಸ್ಟ್ ನಮ್ಮ ಎಣ್ಣೆ ತಂದ ತುಪ್ಪಾಡು ಫ್ರೈ ಮಾಡ್ತೇವೆ ನೋಡು. ಫ್ರೈ ಮಾಡ್ತಂದ್ಬೇಕ ಅದೇನು ಪೇರಿಗೆ ಪಾಡು ಬೆಚ್ಚ ಮಾಡ್ತಾನೆ ಪೇರಿಗೆ ಅದಕ್ಕೆ ಸಕ್ಕರೆ ಗೋಡಂಬಿ ದ್ರಾಕ್ಷಿ ಪುರ ಪಾಂಡ ಅಡೆ ಮುಗಿಪ್ಪುಂಡು. ಇತ್ತೆ ಏನು ಬೀಟ್ರೂಟ್ ಕಟ್ ಮಾಡ್ತಂದಿಲ್ಲ ನೆಕ್ ಸೇಮಿಗೆಲ್ಲ ಪೇರ್ಲ ಪಾಡ್ತಾಂಡು ಪೇರು ಪಾಡ್ದ ಕೂಡ ಅದು ಪೂರ ಹೊರಡ ಯಾರಿಗೆ ಅಚೂರೈತಿ ಏಲಕ್ಕಿ ಪುಡಿ ಸಕ್ಕರೆ ಮಾಡೋದಿಲ್ಲ ಸಕ್ಕರೆ
ತೂಪನ ಇತ್ತಂಬೇರ ಪಾಯಸ ಅಂದ್ರೆ ಸೇವಿಗೆ ಏಲಕ್ಕಿ ಚೂರು ಪಾಟ್ರೆಂಡು ಪರಿಮಳಕ್ಕೆ ಏಲಕ್ಕಿ ಇತ್ತೆ ನಮ್ಮ ನೆಟ್ಟೆ ಕ್ಯಾಬೇಜ್ ಪಲ್ಯ ಮಲ್ಪುಗ ಪಾಯಸ ರೆಡಿ ಒಂದು ಸೈಡ್ ಬೀಟ್ರೂಟ್ ಸಾಂಬಾರು ಒಂದೊಂದು ಬುಕ್ ಒಂದು ಸೈಡು ಪಲ್ಯ ಇತ್ತು ನಮ್ಮ ಅಡಿಗೆ ಅವನು ಬತ್ತುಂಡು ಬೀಟ್ರೂಟ್ ಸಾಂಬಾರು ಪಲ್ಯ ಒಂದೊಂದು ಕ್ಯಾಬೇಜ್ ಪಲ್ಯ ನನ್ನ ವನಸ್ ಮಲ್ಪುನು ಇತ್ತೆ ಪಯ್ಯ ಅಂಡು ಜೋರು ಬರ್ಸ ಬರೋನುಂಡು ಇತ್ತೆ ನಮ್ಮ ಕೊಟ್ಟಿಗೆ ಮಲ್ಪೆರೆ ರೆಡಿ ಮಲ್ತೊಂದುಲ್ಲ ಜೋರು ಪಂಡ ಜೋರು ಬರ್ಸ ಕೊಟ್ಟಿಗೆ ನಮ್ಮ ಕೂಡನೆ ರೆಡಿ ಮಲ್ತೊಂದ ಇದ್ದ ಚಿಲ್ಲಿನ ಪುರ ನಾನು ಈಗ ಬಂದ ಮಲ್ತೊಂಡ ಅಂಡು ಇತ್ತೆ ಬಂದ ಬೈದುಂಡು ಬೊಲ್ಕು ಕಳೆದಿತ್ತನ ಬಂದ ಬೈದುಂಡು ದಾರ ಪಾಡ್ಲು ಬಿಡ್ತದೆ ಚೋಡಿ ದೊಡ್ಡಿ ಬಿಡ ಮಾಡ್ರಿ ಅಪ್ಪ ಒಂದೊಂಥರ ಉಪ್ಪು ಜೋರ್ಕೊಳೋದು ಐದಾರು ಪಾಡ್ದು ಜರ ದಾರ ಮಾಡ್ದು ಹಿಂದೆ ಈ ಪಾಡ ಇತ್ತು ರಾಣಿಪುರ ಇಡ್ಲಿಗೆ ದಿಕ್ಕ ಕಲ್ಲುಂಗ ಆಗ್ಬೋದು ಯಾರ ಚಿರುಮಲ್ಲಿಗೆ ಕಟ್ಟೆ ಎಷ್ಟು ಮಾಡಿ ಗುಚ್ಚಿನಲ್ಲ ಅರಿದು ಕಟ್ಟುಗ ಇಂಥ ಹೊಸ ನೋಡು ಕೊಡಿ ಹಾನಿ ಕಾಪು ಜಾಗ ಮನ್ಕುಳಿಗೆ ಇಂಥ ಕಟ್ಟ
ಇತ್ತೆ ಬಂದ ಪೂರ ಪಾಡ್ದಾಂಡು ಇತ್ತೆ ಬೆಯ್ಯರೆ ದೀತ ನಿಕ್ಲೆ ಈ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪೆ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ಮಲ್ಪೆ ನಾನು ನೆಕ್ಸ್ಟ್ ವಿಡಿಯೋ ನಮ್ಮ ತೆಗಗ